ಕಷ್ಟ ಪನ್ಪುನವು ಮಾತ ಜೀವಿಲೆಗ್ಲ ಬರ್ಬೋದು. ಕಷ್ಟ ಬತ್ತದು ಎಂಕಿ ಏರ್ಲ ಇಜ್ಜೇರು ಪನ್ನಗ ಬಾಲೆ ಈ ಅಜ್ಜನ ಮರತನ ಮಗ ಪನ್ಪುನ ತೋಜಂದಿನ ಮಾಯದ ಸ್ವರಕ್ಕೇನುಂಡು ನಮ್ಮ ಕೈ ಮುಗಿದು ನಟಿದು ಸ್ವಾಮಿ ಕೊರಗಜ್ಜ ಈರೇ ಕಾಪುಲೆ ಪನ್ನಗ ನಮ್ಮ ವಾ ಕಷ್ಟನುಲ ಪರಿಹಾರ ಮಲ್ಪುನ ಶಕ್ತಿ ಅವು ಕೊರಗಜ್ಜನ. ತುಳುನಾಡ ಭಕ್ತರನ ಇಷ್ಟದ ದೈವಾದು ಮೆರೆಪಿನ ಸತ್ಯೋ ಅಜ್ಜ ಬಡಪತು ಜನಕ್ಲೆಗ್ ಸಿರಿತನ ಕೊರ್ಪಿನಾರು ಕರುಣೆದ ಮೂರ್ತಿಯಜ್ಜ ಚಕ್ಕುಳಿ ಬೀಡ ಸರದಾಗಿಲು ನಾ ಸೇವೆಗಿ ಭಕ್ತಿಡು ಸುಗಿಪುವ ಕರುಣೆನು ತೋಜಾದು ಇಂಕ್ಲೆನು ಕಾಪುಲೆ ಓ ಅಜ್ಜ ಕೊರಗಜ್ಜ ಓ ಅಜ್ಜ.